ಕರ್ನಾಟಕ ರಾಜ್ಯದ 10ನೇ ಕ್ಲಾಸ್ ಪರೀಕ್ಷೆದ ಪಾಸ್ ಫೇಲ್ ಅಂಗಾರೆ ಗೊತ್ತು ಮಲ್ತದೇರು. ರಾಜ್ಯೋಡು 73.70% ಜೋಕ್ಲು ಪಾಸ್ ಆತೇರು. ಒಡಿಪುಗು 5, ದಕ್ಷಿಣ ಕನ್ನಡ ಜಿಲ್ಲೆಗೆ 7, ಹಾಸನಗು 1ನೇ ಸ್ಥಾನ ಬೈದಿದೆ. ಇರುವೇರು ಪೊಂಜೋಕ್ಲು 625 625 ಮಾರ್ಕ್ಸ್ ದೇದಿರು. ಕರ್ನಾಟಕ ರಾಜ್ಯದ ಎಸ್ಎಲ್ಸಿ ಸಾರ್ವಜನಿಕ ಪರೀಕ್ಷೆಡು ಒಟ್ಟು 73.70% ಜೋಕ್ಲು ಪಾಸ್ ಆತೀರು. ಹಾಸನಗು 1ನೇ ಸ್ಥಾನ, ರಾಮನಗರಗೂ 2ನೇ ಸ್ಥಾನ, ಬೆಂಗಳೂರು ಗ್ರಾಮಾಂತರಗೂ 3ನೇ ಸ್ಥಾನ, ಉತ್ತರ ಕನ್ನಡಗೂ 4ನೇ ಸ್ಥಾನ, ಉಡುಪಿಗೂ 5ನೇ ಸ್ಥಾನ ತಿಕ್ಕಿದರು. ದಕ್ಷಿಣ ಕನ್ನಡ ಜಿಲ್ಲೆ ಕರಿನ ಸರ್ತಿ 4ನೇ ಸ್ಥಾನ ಹೊಡಿತದ್ದು, ಈ ಸರ್ತಿ 7ನೇ ಸ್ಥಾನಗೂ ಪೋತುಡು. ಒಡಿಪು ಜಿಲ್ಲೆ ಕರಿನ ವರ್ಷ ಸುರೂತ ಸ್ಥಾನ ಹೊಡಿತೇನೆ. ಕುಮಟದ ವಿಠೋಬ ಶಾನ್ಬೋಗು, ಕಲ್ಬಾಗರ್ ಪ್ರೌಢಶಾಲೆದ ನಾಗಾಂಜಲಿ ಬೊಕ ಆನೇಕಲ್ ಸೈಂಟ್ ಫಿಲೋಮಿನಾ ಶಾಲೆದ ಸೃಜನ ಇಂಚ ಇರುವೇರು ಪೊಂಜೋಕ್ಲು 625 625 ಮಾರ್ಕ್ ದೇದಿರು. 11 ಜೋಕ್ಲು 625 624 ಮಾರ್ಕ್ ದೇದಿರು. ಅವಿಟ 4 ಪೊಣ್ಣುಲು ದಕ್ಷಿಣ ಕನ್ನಡ ಜಿಲ್ಲೆದಕ್ಲು ಆದುಲ್ಲೇರು. ಕಲ್ಪುನೆಟ್ ಪೊಂಜೋಕ್ಲು ಈ ಸರ್ತಿಲ ಹುಷಾರಾದು ಕಲ್ಪುನೆಟ್ ಪೊಂಜೋಕ್ಲು ಹುಷಾರಂದು ಈ ಸರ್ತಿಲ ಪಾಸ್ ಪೇಲ್ಡ್ ಗೊತ್ತಾತಡು.